ಕೇಳುವ ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತರೆಗಿಲ್ಲ ಸ್ವಾಗತ. ಯಾನ್ ಈ ನಿಕ್ಲಿಗೆ ಪ್ರಾನ್ ಪೆಪ್ಪರ್ ಫ್ರೈ ಎಂಚ ಮನ್ಪುನೊಂದು ಪಂದು ಕೊರ್ಪೆ. ಪ್ರಾನ್ ಪೆಪ್ಪರ್ ಫ್ರೈನ ಮಸ್ತ್ ವಿಧಾನಡ್ ಮನ್ಪುಲಿ ಯಾನ್ ಮಸ್ತ್ ವೆರೈಟಿಡ್ ಮನ್ಪೆ ಐಟು ಒಂಜಿ ವಿಧಾನನು ಯಾನ್ ನಿಕ್ಲಿಗೆ ಪಂದು ಕೊರ್ಪೆ. ಸೊ ಎಟ್ಟಿದ ಪೆಪ್ಪರ್ ಫ್ರೈ ಪಂಡ ಎಡ್ಡೆ ಮುಂಚಿದ ಪುಡಿ ಪಾರ್ದು ಖಾರ ಖಾರ ಆದ್ ಒಂಜಿ ಸೈಡ್ ಡಿಶ್ ಎಂಚ ಮನ್ಪುನೊಂದು ನಮ ಇನಿ ತೂಕ ಐಡ್ ದುಂಬು ಏರ್ ಮಾತ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಇನ್ನಿಯೇ ಉಪ್ಪು ಪುಳಿ ಖಾರ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ನನಾತ ರೆಸಿಪಿಗೋಸ್ಕರ ಐತ ಬರಿಟುಪ್ಪುನ ಬೆಲ್ ಐಕಾನ್ನ ನೋಟಿಫಿಕೇಶನ್ಗೋಸ್ಕರ ಪ್ರೆಸ್ ಮಂತ್ಲೆ. ಸೊ ಎನ್ನ ರೆಸಿಪಿನ ಶೇರ್ ಮಂತ್ಲೆ, ಲೈಕ್ ಮಂತ್ಲೆ ಬೊಕ ಕಮೆಂಟ್ ಮಂತ್ಲೆ. ಸೊ ಅಪಂಡ ಎಟ್ಟಿದ ಎಡ್ಡೆ ಮುಂಚಿದ ಫ್ರೈ ಎಂಚ ಮನ್ಪುನೊಂದು ತೂಕತೆ ಪ್ರಾನ್ ಪೆಪ್ಪರ್ ಫ್ರೈ ಶುರು ಮನ್ಪುಗ. ಸೊ ಒಂಜಿ ಬಣಲೆಡ್ ಇಜಿಂದ ಇಂಚಿಂದ ಒಂಜಿ ಅಗೇಲದ ಪಾತ್ರೆಡ್ ಯಾನ ಕರ್ಬದ ಕಾವಲಿದ ತುಂದೆ ಕರ್ಬದ ಪ್ಯಾನ್ ದೊಂದೆ. ಸೊ ನಿಕುಲು ಇಂಚಿನ ಪಾತ್ರೆಲ ದೆತ್ತೊನೊಲ್ಲಿ. ಸೊ ಐಟ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ ತಾರಾಯಿದ ಎಣ್ಣೆ ಓವು ಎಣ್ಣೆ ಎಲ್ಲ ದೆತ್ತೊನೊಲ್ಲಿ ಯಾನ್ ತಾರಾಯಿದ ಎಣ್ಣೆ ದೆತ್ತೊಂದೆ. ಸೊ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಜೀರಿಗೆದ ಪೊಡಿಲ ಪಾಡ್ವೆ ಬೊಕ್ಕ ಐಕ್ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಜೀರಿಗೆ ಯಾವು. ಸೊ ಜೀರಿಗೆ ಒಂಚೂರು ಕಾಯಿ ಬೊಕ್ಕ ರಡ್ಡ್ ಮಲ್ಲ ನೀರುಳ್ಳಿ, ರಡ್ಡ್ ಮೀಡಿಯಂ ಸೈಜ್ ಇಜಿನ ಮಲ್ಲ ನೀರುಳ್ಳಿ ಯಾನ ಮೀಡಿಯಂ ಸೈಜ್ ರಡ್ಡ್ ನೀರುಳ್ಳಿ ಇಂದೆ ತೊಂದೆ ಅವೇನು ಎಲ್ಲ ಮೂರ್ದು ದಿಯೊಂದು ಅವೇನು ಈ ಜೀರಿಗೆದ ಒಗ್ಗರಣೆಗೆ ಪಾಡೋಲ್ಲ. ಸೊ ಒಂದು ನೀರುಳ್ಳಿ ಎಡ್ಡೆ ಎಣ್ಣೆಡೆ ಫ್ರೈ ಆವಡ್ ನೆಕ್ ಒಂಜಿ 10 ಎಸಳ ಒಗ್ಗರಣದ ಸೊಪ್ಪು ಆಯ್ ಬೊಕ್ಕ ಒಂಜಿ ರಡ್ಡ್ ಕಾಯಿ ಮುಂಚಿ ಮೂರ್ದಿ ಒಂದಿನ ಖಾರ ಬೋಡಾಂಡ ಜಾಸ್ತಿನ ದೆತ್ತೊನಲ್ಲಿ ಯಾನ 2 ಕಾಯಿ ಮುಂಚಿ ದೆತ್ತೊಂದೆ ಅವೇನು 3 ಒಂದಿನ ಕಾಯಿ ಮುಂಚಿನ ಪಾಡ್ ಒಂದು ಎಡ್ಡೆ ಮಿಕ್ಸ್ ಕೊರ್ಲೆ. ನೆಕ್ 1.5 ಟೀ ಸ್ಪೂನ್ ದಾತ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಸೊ ಒಂದೇನ ಪೇಸ್ಟ್ ಪಾಡ್ನದ ಬದಲು ನಿಖಲ್ ಒಂಜಿ ಅರ್ಧ ಇಂಚ್ ಶುಂಠಿಲ ಒಂಜಿ 6 ಎಸಳೆ ಬೆಳ್ಳುಳ್ಳಿಲ ಎಡ್ಡೆ ಗ್ರೇಟ್ ಮಂತದು ಅವೆಲ್ಲ ಪಾಡೋನಲ್ಲಿ ಅಪಗಲ ಎಡ್ಡೆ ಸ್ಮೆಲ್ ಕೊರ್ಪುನು ಇಂಚನೆ ಟೇಸ್ಟ್ ಇಲ್ಲ ಎಡ್ಡೆ ಬರ್ಪುಂಡು ಇಜ್ಜಿಂದ ಇಂಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಇಲ್ನ ಪಾಡೋನಲ್ಲಿ. ಸೊ ಇತ್ತ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ದಾಯ್ ಬೊಕ್ಕ ಅವೇನೆ ಎಡ್ಡೆ ಫ್ರೈ ಮಂತಲೆ ಒಂಚೂರು ಉಪ್ಪು ಪಾಡ್ಲೆ ರುಚಿಗೆ ಬೋಡ ಏನಾತ ಉಪ್ಪು ಬೊಕ್ಕ ಅದ ತೂದೊಂದು ಪಾಡೋನಲ್ಲಿ. ಇತ್ತ ನೆಕ್ ಒಂಜಿ ಮಲ್ಲ ಟೊಮ್ಯಾಟೊ ಅವೆಲ್ಲ ಎಲ್ಲಿಯಾಗ ಮೂರ್ದು ದಿಯೊಂದು ಅವೆನ್ನೆಕ್ ಪಾಡ್ದ ಎಡ್ಡೆ ಫ್ರೈ ಮನ್ಪಲೆ. ಒಂದು ಟೊಮ್ಯಾಟೊ ಎಡ್ಡೆ ಎಣ್ಣೆಡ್ ಮ್ಯಾಶ್ ಆವೋಡು. ಸೊ ಅಪಾಗನೆ ಐಕ ಪ್ರಾನ್ ಅಗ್ಲ ಎಡ್ಡೆ ಒಂಜಿ ರುಚಿ ಬರ್ಪುಂಡು ಪೆಪ್ಪರ್ ಫ್ರೈಡ್. ಸೊ ಒಂದು ಕರೆಕ್ಟ್ ಬೇಯ್ಯಡ್ ಒಂಜಿ 4 ನಿಮಿಷ ಅಂಚನೆ ಮಿಕ್ಸ್ ಮಂತೊಂದು ತವಾಟ್ ಇಜಿನ ಪ್ಯಾನ್ ಎಡ್ಡೆ ಫ್ರೈ ಆಯ್ರ ಬಿಡ್ಲೆ. ನೆಕ್ ಒಂಜಿ ಅರ್ಧ ಟೀ ಸ್ಪೂನ್ ಕೊತ್ತಂಬರಿದ ಪುಡಿ ಬೊಕ್ಕ ಒಂಜಿ 1/4 ಟೀ ಸ್ಪೂನ್ ದಾತ ಜೀರಿಗೆದ ಪುಡಿ, 1/4 ಟೀ ಸ್ಪೂನ್ ದಾತ ಗರಂ ಮಸಾಲ ಪುಡಿ ಬೊಕ್ಕ 1.5 ಟೀ ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿದ ಪುಡಿ ಪೆಪ್ಪರ್ ಪುಡಿ, 1.5 ಟೀ ಸ್ಪೂನ್ ದಾತ ಬೋಡು ಇಂದೆತ್ತ ಪುದರೆ ಪೆಪ್ಪರ್ ಫ್ರೈ ಪ್ರಾನ್ ಪೆಪ್ಪರ್ ಫ್ರೈ ಅತ್ತನೆ ಎಟ್ಟಿದ ಎಡ್ಡೆ ಮುಂಚಿದ ಕಜಿಪು. ಸೊ ಐಕ್ ಪೆಪ್ಪರ್ ಪೊಡಿ ಒಂಚೂರು ಜಾಸ್ತಿ ಪಾಡೊಲ್ಲೆ ಇಜಿಂದ ಪೆಪ್ಪರ್ನ ಒಂಚೂರು ರೋಸ್ ಮಂತದ ಅವೇನು ಪೊಡಿ ಮಂತದ ಪಾಂಡಲ್ಲ ಅಪ್ಪುಂಡು ಯಾನ ಡೈರೆಕ್ಟ್ ಪೊಡಿನದೆ ತೊಂದೆ. ಸೊ ಒಂದೇನು ಈತ ಮಾತ ಪಾಡ್ದಾಯ್ ಬೊಕ್ಕ ನೆಕ್ ಒಂಜಿ 1/4 ಟೀ ಸ್ಪೂನ್ ಮಂಜಲ್ದ ಪೊಡಿಲ ಪಾಡ್ಲೆ. ಸೊ ಅವೇನ್ ಮಾತ ಪಾಡ್ದಾಯ್ ಬೊಕ್ಕ ಎಡ್ಡೆ ಫ್ರೈ ಮನ್ಪೊಡು ಪುಡಿ ಮಾತ ಎಂಚಿನ ಮಸಾಲ ಪೊಡಿ ಪಾಡೊಂದ ಅವೇನ್ ಮಾತ ಎಣ್ಣೆಡೆಡ್ಡೆ ಫ್ರೈ ಆವಡ್ ನೆಕ್ ಒಂಚೂರು ನೀರು ಒಂಜಿ 1/4 ಕಪ್ಪಲ ಬೊಡ್ಚಿ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ನೀರು ಪಂಡ ಒಂದು ಒಂಚೂರು ಪೊಡಿ ಪಾಡ್ದಾದ ಅನಾಗ ಒಂಚೂರು ಗಟ್ಟಿ ಗಟ್ಟಿ ಆಪುಂಡು ಒಂಚೂರು ಕರಂಚು ಪಂಡ ಅಡಿ ಪತ್ತುನ ಚಾನ್ಸಸ್ ಉಪ್ಪುಂಡು. ಸೊ ಐಕ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ನೀರು ಪಾಡ್ದು ಅವೇನು ಮಿಕ್ಸ್ ಮನ್ಪುಡು. ನೆಕ್ ಯಾನೊಂಜಿ ಅರ್ಧ kg ದಾತ್ ಮೀಡಿಯಂ ಸೈಜ್ದ ಎಟ್ಟಿ ಮಲ್ಲ ಎಟ್ಟಿ ಅತ್ತು ಮಲ್ಲ ಎಟ್ಟಿ ಆಂಡ ಒಂಚೂರು ಮಸಾಲನ್ ಮಾತ ನಾನು ಒಂಚೂರು ಜಾಸ್ತಿ ಪಾಡೊನ್ನೆ ಅಪ್ಪದ ಸರಿ ಒಯ್ಪುಂಡ ಐಕ್. ಸೊ ಯಾನ್ ಮೀಡಿಯಂ ಸೈಜ್ ಎಟ್ಟಿ ಅರ್ಧ kg. ಸೊ ಅರ್ಧ kg ದಾತದ್ದು ತೊಂದೆ. ಸೊ ಅವೆಲ್ಲ ನೆಕ್ ಪಾಡೊಂದು ಅವೆನ್ ಎಡ್ಡೆಡ್ ಕ್ಲೀನ್ ಮಂತೊಂದು ಅವೆನ್ ನೆಕ್ ಪಾಡಲೆ. ಸೊ ಅವೆನ್ ಪಾಡ್ದು ಎಡ್ಡೆ ಮಿಕ್ಸ್ ಕೊರ್ಲೆ.
ಮತ್ತೆ ಮಸಾಲ ಸರಿ ಪ್ರಾನಗ ಮಿಕ್ಸ್ ಆಯಿ ಬೊಕ್ಕ ಪ್ರಾನ್ ಬೇರೆಗೋಸ್ಕರ ಒಂಜಿ 1/4 ಕಪ್ ದಾತ್ ನೀರ್ ಎಕ್ಕಡ ಒಂಚೂರು ನೀರ್ ಪಾಡೊಂದು ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಅವು ಒಂಚೂರು ಆಜಿದುಪ್ಪುಂಡು. ಸೊ ಇತ್ತೆ ಒಂಜಿ 1/4 ಕಪ್ ದಾತ್ ನೀರ್ ಪಾಡ್ದ್ ಪ್ರಾನ್ ಎಡ್ಡೆಡ್ ಬೇಯಡ್ ಪ್ರಾನ್ ಅಂಚಾಂದ ಬೇಗ ಬೇಯ್ಪುಂಡು ಮಸ್ತ್ ನೀರ್ ಪಾಡೊಚ್ಚಿ. ಸೊ ನೀರು ಚೂರು ನೀರು ಪಾಡ್ದ್ ಅವೆನ್ ಬೇಯರೆದಿಲೆ ಒಂಜಿ ಮಿಕ್ಸ್ ಕೊರ್ಲೆ ಎಡ್ಡೆ. ಸೊ ಪ್ರಾನ್ ಎಡ್ಡೆ ಬೇಯಡ್ ಅಂಚನೆ ನೀರು ಮಾತ ಡ್ರೈ ಆವಡ್. ಸೊ ಈ ಪೊರ್ತುಡು ನಮಕ್ ಉಪ್ಪು ఒక ಪಿರಾತ್ ಒಂಚೂರು ಖಾರ ಬೋಡಾಂಡ ಪೆಪ್ಪರ್ ಪೊಡಿ ಒಂಚೂರು ಜಾಸ್ತಿ ಪಾಡೊಂದುಲ್ಲೆ. ಸೊ ಉಪ್ಪುದಲ ಅದ ತೂವೊನ್ನೆ. ಸೊ ಪ್ರಾನ್ ಪೆಪ್ಪರ್ ಫ್ರೈ ಅತ್ತುಂಡ ಎತ್ತಿದ ಪೆಪ್ಪರ್ ಫ್ರೈ ಆಲ್ಮೋಸ್ಟ್ ರೆಡಿ ಆತುಂಡು. ಇಂದು ಒಣಸದೊಟ್ಟಿಗೆ ಒಂಜಿ ಎಡ್ಡ ಕಾಂಬಿನೇಷನ್ ಇಜ್ಜಿಂಡ ಒವ್ವೇ ಒಣಸದ್ ಇಂದು ಒಂಜಿ ಸೈಡ್ ಡಿಶ್ ಆದ್ ಇಜ್ಜಿನ ಸ್ಟಾರ್ಟರ್ ಆದಂದೆನೆ ಯೂಸ್ ಮನ್ಪೊಲಿ. ಜೋಕ್ಲೆಗಂತೂ ಮಸ್ತ್ ಎಡ್ಡೆ ಆಪುಂಡು. ಎಟ್ಟಿ ಪಂಡ್ ಜೋಕ್ಲೆಗ್ ಮಸ್ತ್ ಇಷ್ಟ. ಸೊ ಜೋಕ್ಲೆಗಂತೂ ಈ ರೆಸಿಪಿ ಮಸ್ತ್ ಎಡ್ಡೆ ಆಪುಂಡು. ಜೋಕ್ಲೆ ಕೊರ್ಪುನಾಂಡ ನೆಕ್ ಒಂಚೂರು ಪೆಪ್ಪರ್ದ ಪೊಡಿನ ಕಮ್ಮಿ ಪಾಡ್ದು ಒಂಚೂರು ಟೊಮ್ಯಾಟೊ ಸಾಸ್ ಎಲ್ಲ ಪಾಡೊಂದುಲ್ಲೆ ಬೋಡಾಂಡ. ಸೊ ನಮ್ಮ ಎತ್ತಿದ ಪೆಪ್ಪರ್ ಫ್ರೈ ಆಲ್ಮೋಸ್ಟ್ ರೆಡಿ ಆತುಂಡು. ನೆಕ್ ಫೈನಲ್ ಆದ್ ಒಂಚೂರು ಕೊತ್ತಂಬರಿ ಸೊಪ್ಪು 3 ರೀತಿನ ಕೊತ್ತಂಬರಿ ಸೊಪ್ಪನ್ನು ಪಾಡ್ದ್ ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಕ ಅಂಚನೆ ನೀರು ಮಾತ ಕಂಪ್ಲೀಟ್ ಆದ್ ಡ್ರೈ ಆವಡ್. ಇಂದು ಪುದರ್ ಪನ್ಪುನ ಲೆಕ್ಕನೆ ಪ್ರಾನ್ ಪೆಪ್ಪರ್ ಫ್ರೈ ಪಂಡ ಎಟ್ಟಿದ ಒಂಜಿ ಡ್ರೈ ರೆಸಿಪಿ ಡ್ರೈ ಅಟಿಲ್. ಸೊ ಒಂದೇನ ಆಯ್ನಾತ್ ನೀರನ್ನ ಡ್ರೈ ಮನ್ಪರೆ ತುಲೆನೆತ್ತ. ಸೊ ಒಂದು ಡ್ರೈ ಆದುಪ್ಪಡ್ ಒಂದು ಗ್ರೇವಿ ಅತ್ತ. ಸೊ ನಮ್ಮ ಪ್ರಾನ್ ಪೆಪ್ಪರ್ ಫ್ರೈ ಎಟ್ಟಿದ ಎಡೆ ಮುಂಚಿದ ಫ್ರೈ ರೆಡಿ ಆತಂಡ್. ಸೊ ನಿಕ್ಲ ಈ ರೆಸಿಪಿನ ಟ್ರೈ ಮನ್ಪಲೆ ಮಸ್ತ್ ಬೇಗನೆ ಆಪುಂಡು ದಾಲ ಮಸ್ತ್ ಬಂಗ ಇಜ್ಜಿ. ಸೊ ಒಣಸದೊಟ್ಟಿಗೆ ಈ ಒಂಜಿ ಪ್ರಾನ್ ಪೆಪ್ಪರ್ ಫ್ರೈಲ ಬಕೊಂಜಿ ಸಾರು ಲೆತ್ತನ ಬಾರಿ ಶೋಕುದ ಒಣಸ ಆಪುಂಡು. ಸೊ ನಿಕ್ಲ ಇನ್ನೇ ಟ್ರೈ ಮನ್ಪಲೆ. ಸೊ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಎನ್ನ ರೆಸಿಪಿನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಬೊಕ್ಕ ಕಮೆಂಟ್ ಮನ್ಪಲೆ. ಪಿರಾತ ರೆಸಿಪಿ ದೊಟ್ಟಿಗೆ ಯಾನ್ ನಿಕಲ್ನ ಎದುರು ಬರ್ಪೆ ಯಾನ್ ದಿಪ್ತಿರುತ್ತಿ ಶೆಟ್ಟಿ ಸೊಲ್ಮೆಲ್.